ಹಾಯ್ ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್ ಏನು ಚಲೋ ಮಾತೆಲ್ಲ ನಿಂತು ಭಾಗ್ಯರಥಿ ಕನ್ನಡ ಬಾಕ್ಸ್ ನೀ ಬಲ್ಪಿಗೆ ವೀಡಿಯೋ ಶುರು ಮಾಡ್ತದೆ ಅಂಡ್ ದಿನೋಲ ಇಂದು ವೀಡಿಯೋ ಅನ್ಬರಿ ಕುಣಿಯಜಿ ಬುಕ್ ಓಲ ಅಂಡೆಲ್ಲ ಅರ್ಧರ್ದು ವೀಡಿಯೋಸ್ ಮಾಡ್ಬಾರೆ ಸ್ಟಾರ್ಟ್ ಅಂತೆ ನೈಕಿನಿ ಬಲ್ಪಿಗೆ ವೀಡಿಯೋ ಸ್ಟಾರ್ಟ್ ಅಂತೆ ಛಾಯ ದಿಯಾತೆ ಕುಂಟಾರ್ದು ಕೂಡ ಬರ್ತೆ ಬಸ್ಸ ಬರೋನುಂಡು ಬಸ್ಸ ಇಜ್ಜಿ ನನ್ನಾಗ ಅಂದು ಅರೆಗಲ ಬರ್ಕೊಂಡು ಬದಲು ಮರಿಯಲನೇ ಬರೋನುಂಡು ಅಂತ ಜೋರು ಬಸ್ಸ ಬರೋನುಂಡು ಇಂತ ಬೇಗ ಬೋದು ಕುಂಟು ಕರ್ಕೊಂಡತ್ತೆ ಪೂರ ಚಂಡಿ ತಾರೆ ಪೂರ ಚಂಡಿ ಅಂಡು ಕುಂಟಾರ್ದು ಅನ್ನಾಗ ಇನ್ನೊಂದು ಎಂಗೇಜ್ಮೆಂಟ್ ಎಲ್ಲ ಉಂಡು ఒక ఇంగ్లే డ్యాన్స్ ప్రోగ్రామ్ ఇంగ్లే క్లాస్ ఎత్తిరమని పంతేನೆ అయితే పోపున ದಿನ ಬರ್ತಡೇ ಉಂಡು ನೀ ಎಲ್ಲೆ ಅನ್ನೋದು అయితే ದಿನ ಬರ್ತಡೆ ಅಂಚತ್ತು ಕಹಿನಿತ ದಿನ ಎಂಚ ಮತ ಪೋಪುನ ನನ್ನ ಮೀಟಿಂಗ್ ಉಂಡು ಮೀಟಿಂಗ್ ಯಾಕ ಮೀಟಿಂಗ್ ಇದು ಬರ್ತದೆ ಅಡಿಗೆ ಬರೋ ಮಂತಿದ್ದೆ ಕೊಡು ಇದರಿಂದ ಬಂಗ ಮೀಟಿಂಗ್ ಬರ್ತದೆ ಇಂಕಿದ ಅಡಿಗೆ ತಿಕ್ಕೋದು ಪಂಡ ಒಜ್ಜಿ ಅಂಟನಾಗ ಹಾಕ್ಲ ಗಾಡಿ ಅಂಕ್ಲಿಗೆ ಎತ್ಕೊಟ್ಟಿದ್ದಾರೆ ತಂಪಾರ ಅಂತ ಸರಿ ಪದ ಕೈನಿ ಕಡಿ ನೆಂಚಾಗಿ ಫ್ರೆಂಡ್ಸ್ ಕಜ್ಜಿಪು ಪೂರ ರೆಡಿ ಅಂದು ಮೀನು ಕೊಂತಿತ್ತೇರು ಬೂತಾಯಿ ಇಂಚ ಆಯ್ತ ಕಜ್ಜಿಪು ಕಡೆದು ಪೂರ ರೆಡಿ ಅನ್ನೋಣ ಕಜ್ಜಿಪು ಅದವ್ರ ಹತ್ರ ತೊಡಿಸ್ಕೊಂಡು ಪೂರ ದೀತೆ ಕಡೆ ತಾಂಡು ಮೂರು ದೀತೆ ಕಜ್ಜಿಪ ಅಂಡು ಇದಾಡಿಯ ಕೈಗೊಟ್ಟು ಟಿಂಪಿದಾಂಡೆ ಅಂಕಲ್ ಸೆಲ್ಫಿ ಅದ ಮಂದಿರ ದಿಪ್ಪುಗ ಟೈಮ್ ತಿಕ್ಕನ ಚೆರಡು ಜನ ಪಿರಾಡ್ದುಳ್ಳೇರು ಓ ಐಟೆ ಉಂಡು ಐಟೆ ಬ್ಯಾಗಡ್ ನಿನ್ನ ಬ್ಯಾಗಡ್ ದೀತೆ ಮಂದಿರ ಗಾಡಿ ಎರಪು ನಂಗೆ ಬೇಗ ಬೇಗ ಬಲ್ತಂದಲ್ಲ ನಿನ್ನ ಗಾಡಿ ಬಿದಾಂಡೆ 4 ಜನ ಬರಿಯಾರ 2 ಜನ ಬರಿಯಾರಲ್ಲಿ ಇತ್ತೆ ಮುಲ್ಪ ಪೂರ ಎಲ್ಲ ಬತ್ತೇರು ಅಂಚ ಪೂರ ಒಟ್ಟಿಗೆ ಪೊಂದುಲ್ಲ ಬುಕ್ಕ 2 ಜನ 5 ಸೀಟುಡು ಉಳ್ಳೇರು ಕುಳ್ಳುದು ಅಂಚನೆ ಎಂಕಲ ಜರ್ನಿ ಪೋಂದುಂಡು ಡ್ಯಾನ್ಸ್ಗೆ ಫಸ್ಟ್ ಟೈಮ್ ಈತ ದೂರ ಪೋಂದುಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಪೋನಾಗ ಅಂಚ ಬಣ್ಣಾಗಲ ಇಂಕ್ಲು ಎಂಚ ಪೂರ ಎಂಜಾಯ್ ಮಾಡ್ತಾ ಬಣ್ಣದ ಏನು ವೀಡಿಯೋ ಮಾಡ್ತೊಂದು ಪೋತೆ ನಿಕ್ಲು ಈ ವಿಡಿಯೋನು ತಗೊಂಡು ಪಲೆ ಓಕೆ ಇಂಗ್ಲು ಇತ್ತೆ ಎತ್ತಿಯ ಶಾಲೆಗೆ ಒಂದು ಕೂಡ್ಲು ಶಾಲೆಗೆ ಇಂಕ್ ಗೊತ್ತುಜ್ಜಿ ಅನ್ ಫಸ್ಟ್ ಟೈಮ್ ಇಡೀ ಬರ್ಪುನ ಹಿಡ್ದವರ ಅಂಚ ಡೀಟೇಲ್ ಸರಿಯಾದ ಪನಿಯರ್ ಹಿಂಗೆ ಗೊತ್ತಾಂದಿಜ್ಜಿ ನಿಕ್ಲೆಗೆ ಈ ಪ್ಲೇಸ್ ತೂಯಿನಕ್ಲೆಗೆ ಗೊತ್ತಾದಿಪ್ಪು ಎಂಕ್ಲೆ ಎತ್ತಿಯ ಕೂಡ್ಲು ಎತ್ತಿಯ ಶಾಲೆಡು ಪ್ರೋಗ್ರಾಮು ನಾನು ಅವಳೊಂದು ಗೊತ್ತಿಲ್ಲ ಇರ್ಲೈತೆ ವೀಡಿಯೋ ರೋಡೊಂದು ಎದುರಿಗೆ ಬರ್ಪುನ ಅವ ಮುಲ್ಪ ಎಂಕಲು ಅರ್ಧಂಬರ್ಧಂ ಮೇಕಪ್ ಅಂತದ್ದು ಬತ್ತದಿತ್ತ ನೆಕ್ಸ್ಟ್ ಅಲ್ಪ ಪೋದಕನೆ ಎಡ್ಡೆ ಮಂತ್ ಮೇಕಪ್ ಮನ್ಪೊಲಿಂದು ಬಂದು ಇತ್ತೆ ಮಾತೆರ್ಲ ರೆಡಿ ಆಯ ಮೇಕಪ್ ಅದು ಡ್ಯಾನ್ಸ್ಗೆ ರೆಡಿ ಆದ ಒಂದುದ ಎಂಕಲ ನಂಬರ್ ಏತ್ ಬರ್ಪುನ ಗೊತ್ತುಜಿ ಐದು ಮುಲ್ಪ ಸುಮಾರು ಡ್ಯಾನ್ಸ್ ಪೂರ ಉಂಡು ಅವಿನ ಇಂಕ ಪಂಡ ಆಯ್ತ ಕಾಪಿರೈಟ್ ಬರೆಯರ ಬಲ್ಲಿಂದು ಚೂಚೂರು ಡ್ಯಾನ್ಸನ್ನು ಮಾತ್ರ ಪಾಡ್ದೆ ಆಯ್ತಾ ಸಾಂಗನ್ನು ಪಾಡ್ದೆ ಬೊಕ್ಕ ಫುಲ್ಲು ವೀಡಿಯೋನ ಮಂತ್ಪರೆ ಪೋತುಜಿ ಡ್ಯಾನ್ಸ್ದ ಬುರಾಕಲ್ನ ಚೂಚೂರು ವೀಡಿಯೋ ಪಾಡ್ದೆ ಎಂಕಲ್ನ ಅಂಚೆನೆ ಎಂಕಲಂಜನೆ ಎಂಕಲ್ನ ವೀಡಿಯೋ ನೆಕ್ಸ್ಟ್ ಎನ್ನ ಕುಡೊಂಜಿ ಚಾನಲ್ ಉಂಡು ಐಟು ಪೋದು ನಿಕ್ಲೆ ತೋಲಿ ವಿಕಾಸ್ ಆ್ಯಂಡ್ ವಿಶಾಖ್ ಅಂತ ಪನ್ಪು ವ್ಲಾಗ್ ಆ ಚಾನಲ್ ಉಂಡು ಐನು ಸರ್ಚ್ ಮಂತಾರಲ್ಲ ಎಂಕಲ್ನ ಡ್ಯಾನ್ಸ್ದ ಪೂರ ಎಂಕ್ಲು ಅಲ್ಪ ಮಾತ್ರ ಡ್ಯಾನ್ಸ್ ಮಂತ ಬಂಡದು ಐಟ್ ಡ್ಯಾನ್ಸ್ದ ವೀಡಿಯೋ ನಿಕ್ಲಿಗೆ ತೂವರೆ ತಿಕ್ಕೊಂಡು ಮುಲ್ಪ ಎಂಕ್ಲೈತ ಡ್ಯಾನ್ಸ್ ಪೂರ ಡ್ಯಾನ್ಸ್ ಅದು ಎಂಕ್ಲು ಪಿದಾಡಿಯ ನೆಕ್ಸ್ಟ್ ಸುಮಾರು ಡ್ಯಾನ್ಸ್ ಒಂದು ಪೂರ ಇತ್ತಂಡು ಅಂಚ ಇಂಕ್ಲು ಇತ್ತೆ ಮುಲ್ಪ ಡ್ರೆಸ್ಸಿಂಗ್ ಇದೆ ಇಂಕ್ಲಿಗೆ ನಾನು ಎಂಗೇಜ್ಮೆಂಟ್ ಪೋರೆಂಡು ಅಂಚ ಚಾವರಿಯರೆಗೆ ಮಾತೆಲ್ಲ ಕೈಗೊಟ್ಟು ಟೀಮು ತೀರ್ಥ ಜಾತ್ರೆ
ಗೊತ್ತು ಇಂಚು ತಿರ್ತು ಜಾತನೆ ಚಾವಾರಿ ಉಯ್ಯಾಲೆಡೆ ಗೊಬ್ಬುದು ಹೋಯಾನ నేను తూది వరపు నాకు కూడా బరాడు సూపర్ ఉండదా ಯೂಟ್ಯೂಬರ್ ಅಂತ ಗೊತ್ತಾಯ್ತು ಇತ್ತೆಂಗಳು ಪಿದಾಡಿಯ ಚಾಯಪುರ ಪರ್ದು ಚಾಯಪುರ ಹಾಕ್ಲಲ್ಲೇ ಕೂಡ ಏನು ಹೇಳಿದವ್ರ ಚಾಯಪುರ ಪರ್ದು ಅಲ್ಲಿ ಪರ್ದು ಎಂಕ್ಳು ಪಿದಾಡಿಯ ಪಿದಾಡ್ದಾನೆ ಕತ್ತಲೆ ಅನ್ಬತ್ತಂದು ಇಲ್ಲಡೆ ಬಣ್ಣಾಗ ಸುಮಾರು ಒಂಜಿ 7 ಗಂಟೆ ಆದಿಪ್ಪು ಇಲ್ಲಡೆ ಬಣ್ಣಾಗ ಏನು ಮಂಟೆ ಆತನ ಪಂಡ ಎಂಕ್ಳು ಎಂಗೇಜ್ಮೆಂಟ್ ದಡೆ ಪೋಯಿ ನೀಡಿದವರ ಎಂಗೇಜ್ಮೆಂಟ್ ದಡೆ ಎಂಕ್ಳು ತೂಲಿ ರಾತ್ರಿ ತಿನ್ಯಾರೆ ಓಪನ್ ಒಂಜಿ ನಾಯಿ ತುಲಿ ಕುಲ್ದಿನ ಸೀನ್ ನಾಯಿ ಕುಲ್ದಿನ ಸೀನ್ ವೆಲ್ಕಮ್ ವೆಲ್ಕಮ್ ಅನ್ಬಿಡಿ ಇಂಕೆ ಎದುರು ಹೋಗ್ಬೇ ಸುಮಾರು మరి ఎదిగెట్టు ఎంకలు బత్త కై కొట్టు దాకు ఎంకలు కొన్నా సున్నా నాయిందా నాయి బూర్దు దిక్కు ಎಂಗೇಜ್ಮೆಂಟ್ ಅಲ್ಪ ಮಸ್ತ್ ಜನ ಇಜ್ಜಂಡು ಮದಿಮಲು ಸರ್ಬತ್ ಬತ್ತೊಂದು ಬತ್ತಲ್ಲ ಇಂಕ್ಲಿಗೆ ಬಲ್ ಮದಿಮಲು ವಿಡಿಯೋ ಮನ್ಪೋಚಿಂದೇ ಪನೊಂದು ಹತ್ತಲ್ಲ ಅಲ್ಪ ಅಲ್ಪ ಪೂರ ತಿನ್ನಿನೇ ಯಾರ ದಿನಗಳು ಎಂಗೇಜ್ಮೆಂಟ್ ಐತೆ ಬರ್ತದೆ ಸೋಫ್ ಹೊತ್ಕೊಂಡು ಜಿಮಿ ನಾ ಮೂಲ್ತಿಲ್ಲ ಐಸ್ ಅಂದ್ರೆ ಎಲ್ಲ ಯೂಟ್ಯೂಬ್ ವರ್ಪ ಇಂಚಿತಲ್ಲ ಹಾಗೆ